ಹಲೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಲಕ್ಷ್ಮೀ ನಾಗ್ ಎಂಚೋಲರ್ ಮಾತಾ ಏನು ಮಸ್ತ್ ಮಸ್ತ್ ಸೌಖ್ಯ ಉಳ್ಳೆ ಅಂತ ಡ್ಯೂಟಿ ಬಿದೆ ಅನ್ನಿ ಕುಜಲ್ಗೆ ಸೀರಂ ಪಾಡ್ಯ ನಾನು ಡ್ಯೂಟಿ ಬಿದಣ್ಣೆ ಆತ್ರೆ ತುಳ್ಳಿತ್ತೆ ಇದು ಎನ್ನ ಡ್ರೆಸ್ ಬತ್ತದು ಸಾಧಾರಣ 10 ಇಯರ್ ಆಂಡ್ ಈ ಡ್ರೆಸ್ಸಿಗೆ ಪೂಜದ ಪ್ರಸಾದ ಕುಂಭಾಭಿಷೇಕದ ಮಧ್ಯಾಹ್ನ ಕೊಡ್ತು ಬರೋಣ ಅದೇ ನನಗೆ ಶಲ್ಲತಿಗೆ ನನಗೆ ಬೈತೆ ಬರ್ತೀನಿ ಅಂದೆ ಹೆಂಗ್ಲ ಡ್ಯೂಟಿ ಬರ್ತೀನಿ ನಾನು ಇಂಚಿಗೆ ಕಾಲೇಜ್ ಬಸ್ ಅಂತ ನೋಡಿ ಬರ್ಪಡತ್ತೆ ಐಡಿ ಬಿಡ ಕುಡ್ಲ ಹೋಗ್ಬಿಡತ್ತೆ ಮ್ಯಾನೇಜ್ಮೆಂಟ್ ಹಂಚೋಣ ಮುಪ್ಪ ಜಾಸ್ತಿ ಒಂದು ಕೈ ಮುಗಿದು ಬರ ಹೋಗಿ ಬರ್ಬೆ ಅದೇ ಬರ್ಬರಾ ಕೈ ಮುಗಿದಿನ ಐತಿ ದೇವರೇ ಅವು ಯಾಗ ಐತಾಗೆ ಅಭಿಷೇಕದ ಪೂಜೆ ಪ್ರಸಾದಗೆ ಓ ಸ್ವಲ್ಪ ಮಿತ್ತು ಕೊಡ್ಬೋಣ ಏಮಂತ ಬರೋಣ ಪಂಚಗಜ ಬರ್ಬರ ಯಾರು ಬರ್ಬೇರ ಕಲಕ್ಕ ಅವು ಪಂಚಗಜ್ಜಾಗಿ ಇತ್ತು ಮೇಡಮ್ ಪುರಿ ಬಜ್ಜಿ ತೊಳೆದೆ 5 ಆಯ್ತು 5 ಜನ ಬೊಕ್ಕ ಅಪ್ಪದ ಪೂಜೆ ನೂದಾ ಓ ಖಾಲಿ ಅಂಡಿ ಒಡ್ಚಿ 500 ರೂಪಾಯಿಗೆ ಅಪ್ಪದ ಪೂಜೆ ಖಾಲಿ ಅಂಡಿಗೆ ಪಂಚಗಜ್ಜೆ ಗಣಯಾಗದ ಪಂಚಗಜ್ಜೆ ಒಂಜಿ ಪೋಟ 4 ಬರ್ಪುಡಿ ಬೀಲು
ಪೂಜೆ ಇರುತ್ತೆ ಪ್ರಸಾದದಲ್ಲಿ. ಕರೆಂಟ್ ಹೊಡೆದಣ್ಣ ಅಲ್ಲ ಮೂಲಪಾಡ್ದು ನಾವು ಸಂತೆದ ಪುರ ಮುಲ್ಪಂಡು ಉಲಾವ್ ಸಭೆ ತುಳ್ಳಿರು ಸಭೆ ಎಲ್ಲ ನಾಗಮಂಡ ಎಲ್ಲ ಅಂಗರಯೇ ಎಪ್ಪಡಿಗೆ ಪೂಜಾರ
ಗೈಸ್ ಯಾನು ಕಾಂಡೆ ಪೋನಂಗಡೆ ಬಂದಿದ್ದದೆ ಯಾನು ಗರುಡಿ ಬೋಪೆ ಅಂದು ತೂಲೆ ವಸ್ತುಲೆ ಗರುಡಿದ್ಯಾನು ಲಾಗ್ ಮನ್ಪೆರ ಆಂಡು ಬಟ್ ವೀಡಿಯೋ ಬಂದಿದ್ದೆ ಬಟ್ ಅವಳು ಹೋಮ ಪುರ ಒಂದಿತ್ತುಂಡು ಅಂಚ ಸರಿ ಆಯ್ಜಿ ಅಂಚ ಅದ್ಯಾನು ದಾಲ ಪಾತಿರ್ಜಿ ಓಲ ಚೂರು ಓಲ ಪಾತಿರೆ ತೋಜುಡು ಆತೆ ಬೊಕ್ಕ ಎಂಕುಲು ಎಂಗ್ಲ ಫ್ರೆಂಡ್ಸ್ನ ಕೊಡಿ ಪೋಂಡ ಆವೊಲಿ ಬೊಕ್ಕ ಯಾನ್ ಪೋತೀನಿ ಎಂಕಲ್ನ ಬೇಲ್ದಾಕಲ್ಲ ಒಟ್ಟಿಗೆ ಪೂರ ಅವು ಸರಿ ಆಪುಜಿ ಅಕ್ಕಲು ಬೊಕ್ಕ ಲಾಗುಡು ಬರ್ಪೆರತೆ ಕೆಲವರಿಗೆ ಇಷ್ಟ ಪೂಜೆ ನಿಕ್ಲೆ ಗೊತ್ತಾದಪ್ಪು ಕೆಲವರಿಗೆ ಯೂಟ್ಯೂಬ್ ಬರ್ಬಿಟ್ಟು ಬಂಡ ಎಂಕುಲು ಫೋಟೋ ಅಲ್ಲಿ ವೀಡಿಯೋ ಪಾಡು ವೀಡಿಯೋ ಅಂಚೆ ಪುರ ಬಂಡ್ತೀರ ಆಯ್ಕೆ ಅನ್ನು ಹಾಕ್ಲ ಬರ್ತದೆ ಪೆರ ಬೋಯ್ಜಿ ಖಾಲಿ ನಮ್ಮ ದೇವೇರ್ನ ಉಲಾಯ್ದ ಅಂಚೆ ಪುರ ಮಾತು ದೆತ್ತೇನು ಮಸ್ತ್ ಖುಷಿ ಅಂಡು ಬೊಕ ಪೋಪುನಮ್ಮ ನೆಟ್ಟು ಏರ್ಲ ಇಜ್ಜಾಂಡು ಸಡನ್ಲಿ ಅದು ಪೋಯ ಅಂಚಂದಿತ್ತೆ ಬರ್ಪುಣ ಅದು ತುಲೆ ಸೆಕೆಟು ಆಪುಜಿ ಅಬ್ಬಾ ಬಚ್ಚುಂಡು ದೊಂಬು ಬಚ್ಚಿರೋದು ಜಾಸ್ತಿ ದೊಂಬು ಅಂಚದು ಏನಾಡ್ತು ಒಂದು ಪೋಂದುಲ್ಲೆ ನನ್ನ ಇಲ್ಲು ತಿಕ್ಕೊಳ್ದ ಆತು ಪೋಡು ಲಾಸ್ಟ್ ಆ ತುದಿ ಉಂಡತೆ ರೋಡ್ದ ಆತು ಪೋಡು ಮೊಕ ಅವು ನೀರು ಚೌಲಿರು ಪೂರ ಪರ್ನತ ಅಂಚದು ಚೂರು ತೆಮ್ಮಾರು ಮೊಕ ಮಧ್ಯದ ಮುಂದು ಇದು ಗಂಟೆ ಆಯ್ತು 3:30 ಆಂಡ ಅಂದ ಆತೆ ಬೊಕ ದೇವಿಯರ ದರ್ಶನ ಪೂರ ತಿಕ್ಕಂಡು ಬೊಕ ದೇವಡ ನಟ್ಟಿಯನು ಆರೋಗ್ಯ ಮಾತ ಕೊರಡು ಸುಖ ಶಾಂತಿ ನೆಮ್ಮದಿ ಪೂರ ಕೊರಡಂದು ಬಂಡದ್ದು ಬೊಕ್ಕದಾದ ಪಂಡದಂಡ ದೇವಿಯರ ಮಾತ್ರ ಎಡ್ಡೆ ಮನ್ಪಡಂದು ಬಂಡದ್ದು ಬೊಕ್ಕದಾದಿ ಬೊಕ್ಕದಾಲ ಜೇನು ವಿಶೇಷ ಪೂರ ನಿಕ್ಲ ವಿಶೇಷ ನಿಕುಲ್ಲ ಬತ್ತಿತ್ತೆ ಅಂದಂಡ ಎನ್ನ ಎಲ್ಲ ಲಾಗನ್ ತೂದು ಎನ್ನರು ಅಂಬೈರ ವೀಡಿಯೋ ಮಂತೋದಿತ್ತೇರಂದು ಬಂಡದು ಅಂಚ ಬೊಕ್ಕ ಗುಡ್ ನ್ಯೂಸ್ ಆದ ಪಂಡದಂಡ ಹೆಂಗೆ ಸಬ್ಸ್ಕ್ರೈಬರ್ 350 ಆಯ್ಯರು ಮಸ್ತ್ ಖುಷಿ ಅಂಡು ಬೊಕ ಇಂಚನೆ ಸಬ್ಸ್ಕ್ರೈಬ್ ಮಂತೋದು ಉಪ್ಪುಲೆ ಹೆಂಗೆ ಬೊಕ ಎನ್ನ ಲಾಗ್ನ ಪೂರ ತೂಲೆ ಲೈಕ್ ಕೋರ್ಲೆ ಕಮೆಂಟ್ ಪಾಡ್ಲೆ ತೊಂದರೆ ನಾನು ಆನ್ಸರ್ ಮನ್ಪೆ ಬಟ್ ದಾದ ಕಮೆಂಟ್ ಮಾಡಿ ಮಾತ್ರ ಆನ್ಸರ್ ಮನ್ಪುರ ಆಪುಜಿ ಅಂಚದು ಸರಿ ಬಾಯ್ ಯಾಕಂದ್ರೆ ಇಲ್ಲಿ ಬರೋಂತ ಪುರ್ತುಂಡು ಬಾಯ್ ಬಾಯ್ ಬಚ್ಚುಂಡು ದೊಂಬುಡು ಮೋಣಿಂಚ ತೋಜುನ ಗೊತ್ತಿಲ್ಲ ಆಪುಜಿ ಸರಿ ಬಾಯ್ ನಾನು ಇಲ್ಲಡೆ ಬೋದು ನಾನು ತೂಡು ಮೊಕ್ಕದೆ ಒಂಚೂರು ಎಲ್ಲೆ ಮಟ್ಟದ ಸೆಲೆಬ್ರೇಷನ್ ಮನ್ಪೆರುಂಡು ಎಲ್ಲೆ ಮನ್ಪೆ ಹೆಂಗೆ ಸಬ್ಸ್ಕ್ರೈಬ್ ಆಯ್ನಕ್ಕೆ